ಬೇರೆ ಮಣಿ ಮಲ್ಪಾರ ನುಂಗಿಲ್ ಮೀನು ತೆಯ್ಜಿ ಬೇರೆ ನುಂಗಿಲ್ ಮೀನು ನಮಗೆ ಪಂತಿರತ್ತವು ಯಾನು ಒಂಜಿ ನೋಡಿ ಬೇರೆ ನಮಕ್ ಊಳ ಬೇಲೆ ಆಪು ಜೀಂದು ಕುಲ್ಲುಂಡ ಆಗ ಬೇಲೆ ಊಳ ಆಪುಜಿ ಬೇಲೆ ಆಪುಣುಂದ ಬೇಲೆ ಮಲ್ಪರೆ పోయి ಆಗ ಬೇಲೆಲುಂಡು ಆರೋಗ್ಯಲುಂಡು ಬೇರೆಗಳ ತರೆ ತగ్గದು ಬದುಕೊಡುಂದಿಚ್ಚಿ ಸ್ಟ್ರೈಟ್ ಅದು ಆಪುಲ ಪಂಡ ನಮ್ಮ ಕಿಸೆಟ್ ರಡ್ಡು ದುಡ್ಡು ಉಂಡು ನಾಡ ನಂಗೆ ಓಡೆಲ ಪೋಳಿ ಓಡೆಲ ಬರೋಡು ಅಂಚವು ಅತ್ತ ಒಂಜಿ ಇರ್ನ ಖುಷಿ ಆಪುಂಡು ದಯಪಂಡ ಈರೊಂಜಿ ಜಾತಿ ಧರ್ಮದ ಒಂಜಿ ಸೌಹಾರ್ದತೆ ನೆಂಚಿನ ಉಂಡತೆ ಅವೇನೊಂಜಿ ಬುಲೆಪ ಒಂದುಲ್ಲಾರು ಏರ್ಲ ಧರ್ಮ ಜಾತಿದ ಬಗ್ಗೆ ದಾಲ ಪ್ರಶ್ನೆ ಇಜ್ಜಿ ಪ್ರತಿಯೊರ್ನ ಇಲ್ಲ ಬೊಪ್ಪರು ಎಡ್ಡೆಡ್ ಪಾತಿರ್ವರು ಇರೇಕ್ ಪ್ರೀತಿಡ್ ಎತ್ಕೊಂಡ್ವೇರು ಮೀನು ಮಾರುವಾರ ಕಾಸಿಗೆ ಎತ್ತೋನ್ವಾರ ಬರ್ಪಾರು ನೆಟ್ ಇರೇಕ್ ವಿಶೇಷ ಖುಷಿ ಆಪುಜ ವಿಶೇಷ ಖುಷಿಯಿಂದ ಹೆಂಚಿನ ಮಂಡ ఆయన ధర్మ ఉండತಿ ಅವು ಆಯಾಗ ಮಲ್ಲೆ ఆయన ಧರ್ಮನು ತತ್ತದ ಆಯ ಪೋಯರವಲ್ಲಿ ಅವು ತಪ್ಪು ಅಪ್ಪಳ ಯಾನಕ್ಕೆ ಭಯಂಕರ ಇಷ್ಟು ಇದು ಎಂಕ್ಲ ಊರುಡು ತುಳೆ ಒಂಜಿ ಹಿಂದೂ ನಕ್ಲೇನು ಒಂಜಿ ಪರ್ಬ ಆಪುಂಡು ಅಪ್ಪಗ ರಫೀಕನ ಇಲ್ಲಡಿ ಬರ್ಪೇರು ಇನ್ವಿಟೇಷನ್ ಗೊತ್ತೊಂದು ಅಪ್ಪ ನಮ್ಮದು ಆಪನ ಸಹಾಯ ನಮ್ಮ ಮಲ್ಪುಂಡು ಅದೇ ಅವೇ ನಮ್ಮ ಕ್ರಿಶ್ಚನ್ ದಕ್ಕಲ ಕ್ರಿಸ್ಮಸ್ ಇಂಚಿನ ಮತ್ತು ಪರ್ಬ ಉಂಡಕ್ಕಲ್ಲ ಈ ನಮಗೆ ಮಕ್ಕಳಿಗೆ ಹಿಂದೂ ನಕ್ಲೆ ಮತ್ತು ಚೌತಿ ಇಂಚಿನ ಆಪಜ ಕುರಲ್ ಕಟ್ಟುಣ ಈ ಕುರಲ್ ಕಟ್ಟುಣ ಬರ್ಬು ಎಂಕ್ಲೇ ಲೇಪುಂಡು ಅವು ನಿಜವಾದ ವೆಜ್ ಒಣಸು ಎಂಕ್ಲೆಗೆ ಅಡೆಪೋದು ತೋಣಗ ಆಣಿದ ಟೇಸ್ಟ್ ಒಣಸು ವೇತೆ ಏನು ಕುಳ್ಳು ತುಂಡು ತೋರ್ಪುಂಡು ಏನು ಮಾತ್ರ ಏನು ಜೋಕ್ಲೆಯಲ್ಲಿ ತೊಗೊಂಡು ಲೇಪಂಡ ನಮಗೆ ಮೋಕ್ಯ ಬೋಡಿ ನಮ್ಮ ಇನಿ ಇದೆ ಬೈದತ್ತ ಒಂದು ನಮ್ಮ ಬಿನ್ನೆರಾದ ಇದೆ ಲೋಕೋ ಬೈದಿನಿ ಎಲ್ಲ ನಮ್ಮ ಪೋಪುಣಕ್ಲೆ ಮಾತೆಲ್ಲ ಮೂಲೆ ಎಲ್ಲ ಶಾಶ್ವತ ಇಚ್ಚಿ ಆಯ್ಕೆ ಬಿಡ್ತದೆ ನಮ್ಮ ಇತ್ತಿನ ಆತ ದಿನ ಮಾತಿರೆಲ್ಲ ಮೋಕ್ಯ ಸಂಪಾದನೆ ಮಾಡ್ಬೋದು ಎಂಕಲ ಇಲ್ಲಲು ಪೆರ್ನಲ್ ಬಪ್ಪುಂಡಾತ ಪೆರ್ನಲ್ ಆನಗ ಇದು ಬೊಡ್ತುಂಡ ಎನ್ನ ಸುಳ್ಳು ಉಂದಾಡ ಇತ್ತೆ ಪಾಂಡೇಶ್ವರ ಏನು ಸೈಕಲ್ ಕೊರ್ಪಾಯನು ಇದು ಪಾಂಡೇಶ್ವರ ಪುಳಿ ಎಲ್ಲ ಇಲ್ಲಡ್ಬೋದು ಕೇಳಲೇ ಏನು ಮಾಡ್ಬೇಕು ಎಂಕಲ್ ನೇಟು ಏನು ಆಣಿದ ದಿನ ನಮ್ಮೊಂದು ಕೊರ್ಪುಣ ಕ್ರಮ ಉಂಡು ಮಾಸಪುರ ಕಾಣುತ್ತದೆ ಕಟ್ಟು ಮಲ್ತದ್ದು ತೊಟ್ಟೆ ಬಾಡಿದು ಒಂದು ಅರ್ಧ ಕೆ ಜಿ ದಿಂಜಾತ್ ಅರ್ಧ ಕೆ ಜಿ ಮಾತ ತೊಟ್ಟೆಗೆ ದಿಂಜಾದು ಆಯ್ತು ಮಾತ ನಮ್ಮ ಕೇರು ಪೂಡ್ತಿಲಿ ನಮ್ಮನ್ನ ಏರು ಮೋಕಿಡ್ತು ಬೇರೆ ಆಗಲೇ ಮಾತ್ರೆಗಳು ಒಂದು ಅರ್ಧ ಕೆ ಜಿ ತೊಟ್ಟಿಟ್ಟು ಪಟ್ಟದ ಬರ್ಬೇಕು ಅವು ಇತ್ತಲ್ಲ ಮಾಡ್ಕೊಂಡು ಯಾರು ಆಯ್ತು ತಾಳಿ ಐಕ ನಮ್ಮ ಜೋಕುಳನ್ನ ಸಪೋರ್ಟ್ ಉಂಟು ನಮ್ಮ ಜೋಕುಳು ಇತ್ತುಂಡಲ್ಲ ಡಾಕ್ಟರ್ ಕಲ್ಪುಂಡಲ್ಲ ಐಕದಲ್ಲ ಹೇಗೆ ಇಷ್ಟು ಮಾತ್ರ ಜೇರು ನಮ್ಮ ಆನಿ ಖುಷಿ ನಮ್ಮ ಪೆರ್ನಲ್ ದಾನಿ ಭಾರಿ ಇಕ್ಕರ ಖುಷಿ ಏರಗಳ ನಮ್ಮ ಒಯ್ಕಲ